ಹಲೋ ಫ್ರೆಂಡ್ಸ್, ಮಾತ್ರ ನಮಸ್ಕಾರ. ಎಂಚೋಳರ್ ಮಾತೆಲ್ಲ ತುಲೆ ಇನಿ ಎಂಕಳ ಮದ್ಮೆದ ಪ್ರೋಗ್ರಾಮ್ ಕರಿದು ಒಂಜಿ ಜಾಲಿ ಮೂಡುಲ್ಲ ಪಂಡ ಎಂಕಲ್ನ ಈ ಒಂಜಿ ತೋಟದ ನಡುಟ್ಟೆ ಪೋನುಲ್ಲ ಪಂಡ ಈ ಒಂಜಿ ತೋಟದ ಸೌಂದರ್ಯನ ತೂಕದಮ ದಾಯ್ತ ಪೂರ ಉಂಡುಂದು ಪಂಡದು ತುಲೆ ಮೂಲ ತುಲೆ ಒಂಜಿ ಜಾಯ್ಕಾದ ಮರ ಉಂಡು ಮುಖ ಇಂಚ ತುಯನ ನಿಗ್ಲೆ ಕೊಕ್ಕದ ಒಂಜಿ ದೈ ಉಂಡು ಪಂಡ ಕೊಕ್ಕ ಅಂದ್ ಪಂಡ ಈ ರೀತಿ ಉಪ್ಪುಂಡು ತುಲೆ ಕೆಲದಾಗ್ಲು ಪೂರ ತೂದುಪ್ಪಾರು ಕೊಕ್ಕ ಬಣ್ಣದ ಆಯ್ತಂತೆ ಕೊಕ್ಕದ ಚಾಕ್ಲೇಟ್ ಬುಕ್ಕ ಇಂಚಿನ ಪೂರ ಬರ್ಪುಂಡದ ಅಲ್ಲ ಕೊಕ್ಕ ಅಂದ್ ಪಂಡ ಈ ರೀತಿದ ಒಂಜಿ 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 ಪರ್ಂದದಲ್ಲಿ ನೆಂದತೆ ಆಲ್ರೆಡಿ ಪರ್ಂದನೆ ಈ ಈ ರೀತಿದ ಬ್ರೌನ್ ಕಲರ್ ಬತ್ತನ ಅದಕ್ಕೆ ಒಂದು ಆಲ್ರೆಡಿ ಪರ್ಂದನಂದು ಇಂಚೊಪ್ಪುನೇ ಕೊಯ್ಯೋಡು ಕೊಯ್ದಿಂದೇನು ಇನ್ನು ಬಿತ್ತಿನ ಪೂರ ಉಳ್ಗಂಡ ಅದಕ್ಕೆ ಕೆ ಜಿಗೆ 300 ರೂಪಾಯಿ ಸಮಥಿಂಗ್ ಉಂಡು. ಸೊ ಒಂದುಲೊಂಜಿ ಎಡ್ಡೆ ಒಂಜಿ ಇನ್ಕಮ್ ಒಂದು ಕೃಷಿಕರಿಗೆ. ಬೊಕ್ಕ ಇನ್ನ ಸೈಡ್ ಸೈಡ್ ನಿಕ್ಲೆಗ್ ಎಡ್ಡೆ ಮುಂಚಿ ದೈ ಪಂಡ ಎಡ್ಡೆ ಮುಂಚಿ ಮಾಡೋಳಿ ಈ ಒಂಜಿ ಒಂದು ಕಂಗಕ್ಕೆ ಬರೋದಲ್ಲ ಈ ರೀತಿ ಎಡ್ಡೆ ಮುಂಚಿ ಬರ್ತಂಡ ಐಟ್ಲ ನಿಕ್ಲೆಗ್ ಅರ್ನಿಂಗ್ ಆಪುಂಡುದಲೆ ಈ ರೀತಿ ಎಟ್ಟಿತೆ ಎಲ್ಲೆ ದೈ ಇಂದು. ಸೊ ಇಂಚ ಪೂರ ವ್ಯವಸ್ಥೆಗಳು ಉಳ್ಳ ತೊಲೆ ಮುಳೆ ತೊಲೆ ಪಂಡ ನ್ಯಾಚುರಲ್ ಆಯಿನ ಒಂಜಿ ಒಂಜಿ ಫೀಲ್ ತಿಗೊಂಡು ಪಂಡ ಸುತ್ತಮುತ್ತಲ ಮರ ಅದು ತಂಪಡೆ ಪಂಡ ಕೆಲವು ಟೌನ್ ಪೂರ ಅಂಡ ನಿಕ್ಲೆಗ್ ಸಿಕ್ಕಾಪಟ್ಟೆ ದುಂಬುದ ಪೆಟ್ಟುಡು ತಾಂಗುಣಿರ ಅಪ್ಜಿ ಪಂಡ ಇಂಕಲ್ನ ವಿಲೇಜ್ ಪಂಡ ಈ ರೀತಿ ಎಂಕ್ಲೆ ಕಾಳಿ ಎಡ್ಡೆ ದುಂಬು ತಾಗ್ಯರ ಬಲ್ಲಿಂದ ಬಲ್ಲಿಂಡ ಎಂಕ್ಲೆ ಈ ಒಂಜಿ ದತ್ತವುಳ್ಳ ಈಗ ಬತ್ತಂಡ ಎಂಕ್ಲೆ ದುಂಬುರದಾಲ ತಾಗುಜಿ. ಸೊ ಅಂಚ ಪೂರ ಸಂಗತಿ ಆದ ನೀ ಪಳ ನೀರ್ದ ಸಮಸ್ಯೆ ಕಂಡಾವಟೆ ಉಂಡು. ತುರೆ ಮುಲ್ಪ ಒಂಜಿ ತುಳು ಪಲಕದ ಮರ ಉಂಡು ತುಳೆ ಐಟ್ ಒಂಜಿ ಒಂಜಿ ಎಲ್ಲಿ ಒಂಜಿ ತುಳುವೆ ಆತೆ ತಿರ್ತಿಡು ಪಂಡ ಅವು ಲಾಸ್ಟಿಗೆ ಪರಂದುನ ಇತ್ತತ್ತು ಮರಿಯಳ ಪೂರ ಜೋರು ಬರ್ಸ ಬಣ್ಣಗ ಒಂಜೊಂಜಿ ಟೈಮ್ಡ್ ಅವು ಪರಂದುನುದಲೆ ಈ ರೀತಿದ ಒಂಜಿ ಇಂದು ತುಳು ಪಳಕಾಯಿ ಬೊಕ್ಕ ದೆಟ್ಟೊಂಜಿ ಈ ತುಳು ಪಳಕಾಯಿನ ತುಳು ಈ ಮ ಈ ತುಳು ಪಳಕಾಯ್ದ ಇಂದೇನು ತೂಪುನ ಎಂಚದಂಡ ತುಲೆ ಈ ರೀತಿ ಕಟ್ಟಾಂಡ ಅವು ತುಳು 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 ಪಳಕಾಯಿ ಪಂಡದು ಪಂಡ ಆ ತುಳು ಪಳಕಾಯ್ದ ಮರ ಅಂದ್ ಪಂಡದು ನಮ್ಮ ಕನ್ಸಿಡರ್ ಮನ್ಪೊಳಿ. ಸೊ ಅಂಚ ಪೂರ ಉಂಡು ಬುಕ್ಕದಲೆ ಉಳ್ಳದಲೆ ಮೂಳೆ ಪೂರ ಕೆಂಪು ಇರುವೆ ಪಂಡ ಉರಿಕ್ಲು ಉಳ್ಳದು ಕಂಡಾಬಟ್ಟೆ ಇಂದು ದಾಯ ಪಂಡ ಕೆಲವೊಂದು ಸರ್ತಿ ಇದೆಟ್ಟು ಉಪಕಾರ ಉಂಡು. ಈ ಪಳಕಾಯ್ದ ಪೂ ಬಣ್ಣಗ ಐನ ಪೂರ ಕೆಲವು ಕ್ರಿಮಿಕೀಟಗಳು ಬತ್ತದು ಹಾಲ್ ಮನ್ಪುಂಡು ಐಕ್ಕೋಸ್ಕರ ಈ ಇರುವೆಗಳು ಐನ ಪೂರ ಕೊಂಡಾದು ಎಡ್ಡೆ ಒಂಜಿ ಇಳುವರಿ ಕೊರ್ಪುಂಡು. ಸೊ ಐಕ್ ಐನ ಪಾತ್ರ ಕಂಡಬಟ್ಟೆ ಉಂಡು ಈ ಒಂಜಿ ಕೆಂಪು ಉರಿತ್ತ. ಸೊ ಅಂಚ ಪೂರ ಸಂಗತಿ ಬುಕ್ಕದಾಯ್ತು ಅನ್ಪಿರಂಡ ಈ ಒಂಜಿ ಉರಿನ ಕೆಲವು ಆಲ್ತಂಡೆ ಬುಕ್ಕ ಈ ಬೇತೆ ಬೇತೆ ತರಕಾರಿ ಮನ್ಪುಂಡ ಐನ ಪೂರ ಒಟ್ಟೆ ಒಟ್ಟೆ ಮನ್ಪಿರ ಈ ಪಾತೆಗಳು ಬರ್ಪ ಐನ ಪೂರ ಅವು ತಿನ್ಪುಂಡು. ಸೊ ಅಂಚ ಪೂರ ಸಂಗತಿ. ಸೊ ಇಂಥ ಒಂಜಿ ಡೈಲಿ ಬ್ಲಾಗ್ ಈ ರೀತಿ ನಡ್ತೋ ನುಂಡು ಮುಕ್ಕ ಇಂಗ್ಲ ಕೈತಲದಲ್ಲಿ ಅಲ್ಪ ಒಂಜಿ ಬನ ಪೂರ ಉಂಡು ಮುಳೆಂಚದು ಐನ ತೊಯ್ಪರ ಆತು ತೊಯ್ಪಗ ಮುಳೆ ಮಳ ಮಲ್ಲ ಕಲ್ಲುಗಳು ಬೂರ್ದು ಒಂಥರ ಇಂದು ಆತಂಡು ಪಂಡ ದುಂಬು ಪೂರ ದೆಟ್ಟು ಕಂಡಾವಟ್ಟೆ ನೀರು ಇರ್ತದೆ ಇತ್ತೆ ನೀರ್ದ ಅಭಾವ ಉಂಡು ದಾಯ ಪಂಡ ಮಿತ್ತಿ ತೀರ್ತಿ ಪೂರ ಬೋರ್ ದೆತ್ತದೆ ಫುಲ್ಲು ನೀರು ಖಾಲಿ ಅದನ್ನು ಒಂಜಿ ಮಲ್ಲ ಒಂಜಿ ಬಂಡೆ ಕಲ್ಲು ಬೂರ್ದು ಫುಲ್ಲು ಪೋತುನದಲೆ ಒಂದು ಫುಲ್ಲು ಒಂಜಿ ಬಂಡೆ ಕಲ್ಲು ಬೂರ್ದು ಈ ರೀತಿ ಆತನು ಮುಲ್ಪದ ಪಂಡ ಮುಲ್ಪದ ಆಯ್ತ ಮಂತದಂಡ ಈ ಒಂಜಿ ನೀರು ಎರ್ಕಣಗ ಜಟೆಂಚ ಪೋದು ಈ ಈ ಕನಿಟ್ಟೆ ಬರಬಹುದು ತೋಟಗೂರ ನೀರು ಬಿಡೋ ಅಂತ ನೀಟಾದು ಈ ಅಂಚಿನ ಒಂಜಿ ಸೌಕರ್ಯ ಇಜ್ಜಿ ಅಲ್ಪ ನೀರು ಕಮ್ಮಿ ಉಂಡತ ಐಕ್ಕೋಸ್ಕರ. ಸೊ ಅಂಚ ಪೂರ ಸಂಗತಿ ಮುಂಚಿನ ಇಂಕ್ಲ ಒಂಜಿ ಅಲ್ಲಿ ಜೀವನ ಈ ರೀತಿ ನಡ್ತೋ ಉಂಡು ಮೂಳೆ ಪೂರ ದತ್ತ ದತ್ತ ಇಂಚ ಅದು. ಮೂಳೆಂಚ ತಿರ್ತು ಬತ್ತನ ಎಂಕ್ಲೆಗ್ ತುಲೆ ಮೂಳೆ ಪಳಕೈದ ಮರಕ್ಕೋಲ ಮುಳೆಂಚ ಅದು ಇಂದು ಪೂರ ಮರಿಯಲಡೆ ಫುಲ್ ಮುಳೆ ನೀರು ಪೂರ ಕಂಡಾಬಟ್ಟೆ ಪೋಪುಂಡು. ಈಗ ಮುಳೆ ದಾಯ್ತು ಪಂಡ ಇಂಚಿನ ಒಂಜಿ ಪುಂಚದ ಸೈಟೇ ಪೂರ ಮೂಳೆ ಬತ್ತನ ತುಲೆ ದಟ್ಟೆ ಪೂರ ಉಂಡುಪ್ಪುಂಡು. ಇವು ಪಂಡ ಜೇನುದನಕ್ಲ ಪೂರ ಮುಳೆ ಪೂರ ಕುಲ್ಲು ಬಾ ಅವಳೆ ಮುಳೆ ಅವಳೆ ಮುಳೆ ಅಂತ ಪಂಡದು ಎಟ್ಟೆಂಚದ ಬತ್ತದು ಇಂಚಂಜಿ ಇಂದು ಇಂದು ಆವೊಂದುಂಡು ಮುಳ್ಪಲೆ ಮೂಳೆಂಚಾದ ಬತ್ತದು ಮೂಳಂಚನೆ ಮರಿಯಾಡು ಪೂರ ಸಿಕ್ಕಾಪಟ್ಟೆ ನೀರು ಉಪ್ಪುಂಡು. ಇತ್ತೆ ಮಾತ್ರ ನೀರುಗಳು ಫುಲ್ಲು ಖಾಲಿ ಆತುಂಡು. ಜೀಗುಜ್ಜದ ಮರ ಮೂಲೊಂಜುಂಡು. ಬೆಂಗಳೂರು ಅವಳೆ ಮೊರೆ ಪಂಡ ನಮಕ್ ಈ ಒಂಜಿ ಇಂದು ತಿಕ್ಕುಜಿ ಫೀಲಿಂಗ್ ತಿಕ್ಕುಜಿ ಪಂಡ ಫುಲ್ಲು ಟ್ರಾಫಿಕ್ಲ ಆ ಒಂಜಿ ಜಂಜಾಟದ ನಡುಟ್ಟು ನಮಕ್ ಇಂಚ ಪೂರ ಎಂಜಾಯ್ಮೆಂಟ್ ಪೂರ ಆತೊಂಜಿ ಟೈಮ್ ತಿಕ್ಕುಜಿ. ಊರಿಗೆ ಬತ್ತನ ಮಾತ್ರ ನಮಕೊಂದು ಪೂರ ನಮಕ್ ತೀರ ತಿಕ್ಕುಂಡು ತೂಳೆ. ಸೊ ಇನ್ನಿತ ಬ್ಲಾಗ್ ಈ ರೀತಿ ಉತ್ತುಂಡು. ಓಕೆನಾ, ಬಾಯ್ ಬಾಯ್. ನೆಕ್ಸ್ಟ್ ಕಂಟೆಂಟ್ ಎಂಕ್ಲ ತಿಕ್ಕುಬಾ. ಈ ಒಂಜಿ ವಿಡಿಯೋ ಇಷ್ಟ ಆಗುತ್ತೆ ಎಂಕ್ಲ ವಿಡಿಯೋ ಒಂಜಿ ಲೈಕ್ ಕೊರ್ಲೆ, ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಬ್ಲೆ.